Guys, trap mosale ikade. Deep undu. So Sathik ade popuna borsi na photo mun karte Sathik. Flash vadora. borsi ab to juna. Ready 1. Set guys. Su kamyam. Koti vattune. Rice veina. Chinchu beyoru. Neerajano. Molan jedde vibe unda guys. Ivanni maratadi itla. Amede sudela. Amede engel manasala. Set atanu kebablu undu. Ata bro. Mulithan jedde vibe ijja. Shreyas vai. Oi purna neeru. Mama cancel gante moochara nitte. Nana meedi sita popuna guys. Barsa barandunde. So anchara ide su barle kejji. ಮತ್ತೆ ಬರ್ಸ ಬರಡಿತ್ತು ನೇವಂಡ ಈ ಒಂಜಿ ವೆದರ್ಗೆ ಏನು ಕಾತುಂಟು ಟೆಂಟ್ ಬಾರ್ದು ಒಂಜಿ ಸ್ಟೇ ಆವಡುಂಡು ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ ನಿಗಲೆ ಮಾತಾಗ್ಲ ಸ್ವಾಗತ ಗೈಸ್ ಐನಿಯಾನೊಂಜಿ ಈ ಕಡೆ ಪೋಂದುಲ್ಲೆ ಗೈಸ್ ಇನಿ ಪಂಜ ಸೈಡ್ ಪೋಂದುಲ್ಲೆ ಬಟ್ ಒಂದು ಮುರಾಯಿತ ರೋಡ್ ಇರೋದು ಓಕೆ ರೋಡ್ ದ ರಿಸ್ಕ್ ಇಜ್ಜಿ ತೂಲೆ ಗೈಸ್ ಏತು ಶೋಕೊಂಡು ಎಡ್ಡಂಜಿ ಪ್ಲೇಸ್ಗೆ ಬೈದ ನಮ್ಮ ಮೂಲ ನಮಕ್ಕೆ ನೀವು ಮೂಲೆ ಬರ್ಸ ಜನ ಅಂಚೂರು ಎಡ್ಡೆನತ್ತೆ ನಮ್ಮ ಫಸ್ಟ್ ಇತ್ತೆ ಪಾನ್ಪುನ ಬೇಲೆ ಟೆಂಟ್ ಬಾರ್ದು ಅಲ್ಲ ನಂಜಿ ಆಮೇಟ ಇದೆ ಮೂಲ್ತೆ ಜನ ಎಲ್ಲ ಒಬ್ಬಿಜಾರ ಶ್ರೇಯಸ್ ನಮ್ಮೊಟ್ಟಿಗೆ ಶ್ರೇಯಸ್ ಉಳ್ಳೇರು ಎಂಕ ಆರೆ ಮುಲ್ಪದಂಜಿ ಜಾಗೆ ಹಾಯ್ ಮಬ್ಲೆ ಶ್ರೇಯಸ್ ವಿಡಿಯೋ ಆರೆಂಜಿ ಜಾಗೆದಂಜಿ ಸೆಟ್ಟಿಂಗ್ ಮಾಡ್ದೆ ದಾದ ಮಾಲ್ಪೇರ ಬಫೆ ಬರ ಬಾರ್ದೇರು ಆ ಒಂದು ಉಪ್ಪುಂಡ ಅಂದ್ರೆ ಇಡಿತ್ತಿ ನಾನು ನೆಟ್ಟೆ ಕನೆಕ್ಷನ್ ಏರೆಗ್ಲಿಜ್ಜಿ ನಮಗೆ ಮೂಲೆ ಟೆಂಟ್ ಮಾಡದ ತೊಂದರೆ ಇಜ್ಜಿ ಸೊ ಗೈಸ್ ನಮಕ್ ಅವೇ ಮೂಲೆ ಟೆಂಟ್ ಬಾಡ್ಗ ಮೂಲೆಂಜಿ ಜಾಲಿ ಮಲ್ಪುಗ ಸಾತಿಗೆ ತುಪ್ಪ ಎಕ್ಕರ್ದು ಕೈ ವಿಡಿಯೋ ಮಲ್ತು ಅಲ್ಲಿ ಹಾಯ್ ಮಬ್ಬ ಸಾತಿಗೆ ಹಲೋ ಐ ಆಮ್ ಬ್ಯಾಕ್ ಎಂಚುಂಡು ಪ್ಲೇಸ್ ಪೂರ ಪ್ಲೇಸ್ ವೈಬ್ ಉಂಡಿ ಎಡ್ಡೆಜ್ಜ ಮೂಲೆಂಜಿ ಟೆಂಟ್ ಇಂಚ ಪಾಡ್ಗಣ ಈ ಜಾಗ ಇಡವಲ್ಲ ನೀರ್ಲ ಕೈತಲ್ಲ ಉಂಡು ನಮಗೆ ಫುಡ್ ದಾದಲ್ಲ ಮಾಲ್ಪುನಲ್ಲ ಈ ಜಾಗ ಲೆವೆಲ್ ಉಂಡು ಓಕೆ ನಾನು ಸಾತ್ವಿಕ ಒಂದು ದಿಕ್ಕೆಲ್ ಬಾಡ್ನ ಪೂರ ಬೇಲೆ ಉಂಡುತ್ತೆ ಇಜ್ಜಿ ನಾನು ನಾನೈತೆ ಬತ್ತನಲ್ಲ ಆತ್ಮಲ್ಲ ವರ್ಷ ಬರನ್ ಬತ್ತನ ಆಮೇಲೆ ಗೊತ್ತ ಏನೋ ಕಾರ್ ಬಂದ ಮಾರೆ ಅಲ್ಲಿ ಏನು ಕಾರ್ ಅಲ್ಪ ದಿತ್ತೆ ಸೊ ನೆಕ್ಸ್ಟ್ ಪೂರ ಪ್ರಿಪರೇಷನ್ ಪೂರ ಏನು ವಿಡಿಯೋ ಪಾಡೋನುಪ್ಪೆ ಓಕೆ ಇನಿ ಉಳ್ಳಾರದ ಇರ್ಲ ಸೇಸ್ಬು ಒಟ್ಟಿಗೆ ಉಳ್ಳಾರದ ಇಟ್ಟಿಜ್ಜಿನಿ ಓಕೆ ನಮ್ಮ ಸುರು ಹಬ್ಬ ಟೆಂಟ್ ಬಾಡ್ಕದ ಫಸ್ಟಿಗೆ ಬುಕ್ಕ ಏನು ಬರ್ತಾವ ಅರ್ಕ ನಿಂಚಲ್ಲ ವೈಟ್ ಪಾಡ್ನ ಅಂತ ಖಜಾಪುರ ಬುಡ್ರೆಜ್ಜಿಗೆ ಸಂಖ್ಯೆ ನಮ್ಮ ಬತ್ತನ ಜಾಗೆ ಒಲ್ಲ ಅಂಚಪುರ ಖಜಾಬಾರ್ಜ ನೀಟು ಫೈನಲ್ ಅನ ಪೂರ ಒಂದು ಮಾರಿ ಮಲ್ಲೊಂಡಿ ಒಂದು ಒಂಜಿ ಸೆಟ್ಟಿ ಯಾವ್ಯಾ ಒಂಜೆ ಜಸ್ಟ್ 10 ಇಂಚ್ ಇಪ್ಪಡ ಹಾ ಮೂರರ ಪೂರ ಒಂಜಿ ಸ್ಪೇಸ್ ಆತು ಮುರಣಿ ಎಂಕಲೆ ಅವು ತಲಕ್ಕೆ ಅವು ದಾಯಿಗೆ ಮಾಲ್ತದೆ ಗೊತ್ತುಜ್ಜಿ ಐನ್ ದಾಯಿ ಮಾಲ್ತಾನೆ ಗೊತ್ತುಜ್ಜಿ ಲಾಸ್ಟ್ ಟೈಮ್ ಒಂಜಿ ಎಡ್ಡೆ ಎತ್ತಂಡ್ರಿ ಒಂದು ಆನಿ ಹುಕ್ಕೊಂಡು ಒಂದು ಟೆಂಟ್ ನುಂಗಾರ ಬತ್ತಲೆ ಕಾವಂದ ದೋಸೆಸ್ ದೊಂಬು ಹತ್ತನಂಡ ಬರ್ಸತ್ತನಂಡ ಎಡ್ಡಿ ಯೂಸ್ ಆಗುಂಡು ಮೆತ್ತ ಕ್ಲಿಪ್ಪುದ ಮೆತ್ತೋಡು ಒಂದ ಬೋರ್ಡ್ ನನ್ನ ಮೂಲ ಉಂಡು ಏಕೆ ಈ ಎಂಡ ಅನ್ಪಡಿಲ್ಲ ಪಾಡ್ನ ಎಂಕಲ್ನ ಪ್ರೊಟೆಕ್ಷನ್ ಉಳ್ತಾನೆ ಕ್ಲಿಪ್ಪು ಉಂಡು ನಾಡೋದಿಲ್ಲ ಸಾತು ಈಜು ಉಂಡು ಏನ್ ತರ್ಪಲ್ ಪೊಕ್ಕರಂಚಿ ರಡ್ ನಾಲ್ ಕಬೆಗಂತೂ ಹೋಗದು ಬಾರ್ದು ಸಾಯ್ತು ಆಡು ಆಡಿಗೆ ಇತ್ತ ಗೊತ್ತಾನು ಸೆಟ್ ಕಡು ನಾಡ್ನ ನನ್ನ ಸಾರಿ ಬಿಡ್ಪಾಕ ಅಪ್ಪ ಕರೆಕ್ಟ್ ಮೆಜರ್ಮೆಂಟ್ ಕ್ಯಾ ಬಾಯ್ ಎಂದು ದೆಕ್ಕದ ಬಾಡ್ನ ಏನ ಪ್ರಾಬ್ಲಮ್ ಹತ್ತು ಕುತ್ತೊಂದು ಯಾನ ಇನ್ನು ಫುಲ್ ತೂತು ಜದ
ರೆಡಿ ಆവുന്നുണ്ട് ಗೈಸ್. ಇದು ಟೆಂಟ್ ತಿರುಗು ನಾನು ಹೇಗೆ ಓಪನ್ ಏರಿಯಾ ಅಲ್ಲುಂಡು ಅವು ತಿರ್ಗ ಕಟ್ಟು ಸೆಟ್ ತಿರ್ಗ ಬರೋದು ನಾನಾ ದಿಕ್ಕು ನೋಡಲು ಬಾಡಲಿ. ಎಸ್ ಇಂಚ ತೂಲೆ ಗೈಸ್ ಟೆಂಟ್ ವಾಡ್ನೋ ಹೊರ ಮಾತ್ರ ಉಲ್ಟಾ ಪಲ್ಟಾ ಅಂಡು ಅವು ಬೇಕು ಸರ್ ತುಲೆ ಎಂಕ್ಲು ಟೆಂಟ್ ನುಂಗಾರ ಬತ್ತ ಗೈಸ್ ಎಂಕ್ಲು ಊಟ ದೊಂಬಿಚ್ಚಿ ಅಂಚೆ ಪಂಚ ಗೊತ್ತದ ಸೇಸ್ಕೊಂಡಿರು ಮುಲ್ ಪೆಡ್ಡೆ ನುಂಗಾರ ಜಾಗಿ ಉಂಡು ಅವು ಮಿಡ್ಲಿಗೆನಾ ತಿರ್ಗಲಗೆ ಆಂಡ ಎಂಟ್ರೋಲು ಎಂಕ್ಲು ಒಟ್ಟಿಗೆ ಬತ್ತು ಸೀರಿಯಸ್ ಆಂಡ ಎಂಕ್ಲೇನು ಜಾಸ್ತಿ ಅರ್ಥ ಮಾಡ್ತಂತೆ ನಾನು ತೋಚಿನ ಮೇಲೆ ಎತ್ತಿದ್ದೆ ಎಂಕ್ಲು ಒಂಜಿ ಮೂಲು ಕಾಣಿ ಹಿಡ್ದು ಅಂತಿತ್ತ ಆ ಬಿಜಿ ಇತ್ತೆ ಬಟ್ ಯೂಟ್ಯೂಬ್ನು ಭಾರಿ ಡೀಪ್ ತೂತೆ ಐಕ ಸಿಪ್ಪುಂಡು ಐಕ್ಲ ಎಂಟ್ರೆನ್ಸ್ ಕಟ್ಟಿಂಗ್ ಬೋರ್ಡ್ದಲ್ಲ ವೆಜಿಟೇಬಲ್ ಕಟ್ಟಿಂಗ್ ಬೋರ್ಡ್ ಕೀಬೋರ್ಡ್ದ ಏನು ಪರತ್ತಿತ್ತಂದು ಗೈಸುಲೆ ಇಂದು ನಮ್ಮ ಶ್ರೇಯಸ್ನ KTM ಬೈಕ್ ಮಸ್ತ್ ರೀಲ್ಸ್ ಪೂರ ಪಾಡೊಂದು ಉಪ್ಪೇರು ಎಡ್ಡೆ ಕಂಟೆಂಟ್ ಪಾಡುವೆ ರೈಟ್ ಮಸ್ತ್ ಜನ ಫಾಲೋವರ್ಲು ಇರಾರ ಈಗ KTM ಬಾಯ್ಸ್ ಐಸ್ ಕ್ರೀಮ್ ಮತ್ತೊಂದು ಕೆತ್ತಿ ಇನಿ ನಮ್ಮ ಒಂಜಿ ಎಲ್ಲಿ ಮಟ್ಟ ಫುಡ್ ಮನ್ಪು ಅಂತಿದಾರ್ದ ಎಂಕ್ಲೆಗ್ ಒಂಜಿ ಹೆಲ್ಪ್ ಅಂದ ಅದು ಗೊತ್ತ ಸಂಚಿಗೆ ಪೋಂಡ ಕಡಬ ರೂಟ್ ಸೇರುಂಡು ಸೊ ಮೂಲು ಜನಕ್ಕೂ ಮಾತ್ರ ಪೋಂದಿಪ್ಪೇರು ಈ ರೋಡ್ ಇತ್ತೆ ಬಣ್ಣ ನೀರು ಆತ ಫುಲ್ಲು ಕ್ಲೋಸ್ ಆತು ನಂಚೆ ಎಂಕ್ಲೆ ಮೂಲು ಟೆಂಟ್ ವಾಡ್ ರೈಸ್ ಇಜ್ಜ ನೀರು ನನ್ನ ಜಾಗನ ಬುರ್ದು ಹೊಡಿತೇನೆ ನಾ ಮೂಜಿ ಕಲ್ಲು ಬಾರ್ದು ಒಂಜಿ ದಿಕ್ಕೇದು ಪಾತ್ರಗಳು ಸೆಟ್ ಅಂಬ ಅಂಚಿ ಉಂಟು ಅಡಿಗೆ ಅಂತ ಅಂಚಿ ಅಡಿಗೆ ಅಂತ ಕೋಡಿಗೆ ಇಚ್ಚಿ ಕಲ್ಲು ನಾವು ಪೂರ ಬೋರ್ಚ ಎದುರು ಬೋರ್ಚಿ ನಾನು ಅಡಿಗೆದ ಮಾತ್ರ ನಮ್ಮ ಚಿಕನ್ ಕ್ಲೀನ್ ಅಂಪಿರ್ಬಿದ ಅವಡು ಚಿಕನ್ ಒಂದು ಚೂರು ದೇತಾನ ಗೈಸ್ ಕಬಾಬು ಮಾತ್ರ ಅಂದು ಸೊ ಫಸ್ಟ್ ಕ್ಲೀನ್ ಮಾಡ್ತು ಐದು ನಮ್ಮ ಮ್ಯಾರಿನೇಟ್ ಮಾಡ್ದು ಈಗ ಬುಕ್ಕದ ಪೂರ ಅದು ಸಾತು ಕವರ್ ರಪ್ಪ ಬುಕ್ಕದಾಗಲ ಮಲ್ಲ ಎಸ್ ಇನ್ನು ಪನ್ನಡಿ ಇನ್ನು ಕತ್ತಿ ತರ್ಬದ ಕತ್ತಿ ಅಂದ ಇದಕ್ಕೆಲ್ಲ ಖಾಲಿ ಕಲ್ಲು ತೀರ್ತು ಅರೇಂಜ್ ಮಾಡ್ತಿದ್ವಿ ಅಂಚಿಗೆ ಪಡ್ಯಾ ಕಬಾಬದ ಪೀಸ್ ಆತೊಂದು ನೆಟ್ಟುಂಡದಲ್ಲ 80 ಜನ ಪ್ಲೇಟ್ ಆಯ್ತಲ್ಲ ಹಾಂ ಪಾಡ और चाहिए जिंजर गार्लिक थोड़ा डालो अच्छा लगेगा ना पैसा खाने में अरे भाई हम तो भैया बन गए अन्ना जी बन गए सब बन गए ಎಂಚಾಂದಿ ಜಿ ಥ್ಯಾಂಕ್ ಯು ಫಾರ್ ಯುವರ್ ಕನಕ ಬೋದಲ್ಲ ಗುಡ್ಡೆ ಮಸ್ತ್ ಉಂಡು ಮಲ್ಲ ಮಲ್ಲ ಕಾಡ ನಮಗೆ ನಾನು ಕಬಾಬ್ ಆಡ್ದು ಮ್ಯಾರಿನೇಟ್ ಮಾಡ್ದಿ ಕದೀಸ್ ನಾನು ಪೂರ ಪಾರ್ದು ಮಿಕ್ಸ್ ಮಾಡ್ಬೋದ ಮಿಕ್ಸ್ ವೆಲ್ ಒರಿ ಅಲ್ಪ ಕನಕ ಹಾಕು ಒರಿ ಕನಕಡು ಬಿಸಿಲ್ಲ ಗೈಸ್ ಒಂಜಿ ಮೈನ್ ಮಿಸ್ ಆಯ್ನ ಬಂಡ ನಮಕ್ ಒಂದು ಅಂಚಿನ ಲಿಂಬೆ ಪುಲಿ ಮಿಸ್ ಆಂಡ್ಯ
ಪಾತ್ರ ಲಿಮಿಟ್ ಮಾಡ್ತದೆ ಅಲ್ಲ ಮಲ್ಲೊಂಜಿ ಎಂಕ್ಲು ಮೂಜೆ ಜನ ಇಪ್ಪನ ಇರ್ತಾತು ಮಸ್ತ್ ಅಲ್ಲ ಎಕ್ಸೈಟ್ಮೆಂಟ್ ಇಜ್ಜಂಚ ಸೊ ಪಾತ್ರ ಎಲ್ಲಿಯ ಪಾತ್ರ ಏಲದಾಲ ಅಂಚತ್ ಇಂಚತ್ ಪನ್ಪುಣಗದಾಲ ಜಿರತ ಆಶಯಸ್ ನಮನಿ ಸೊ ನೆನ್ನಿತ್ತೆ ಕ್ಲೋಸ್ ಮಾಡೀಕ ಪ್ಯೂರ್ ವಾಟರ್ ಕ್ಲೀನ್ ಉಂಟು ಗೈಸ್ ಮುರಾಣಿ ಕೆಸರಿತ್ತು ನಾ ಶೇಸ್ ನೀನು ಕ್ಲೀನ್ ಉಂಟು ಅದ ಎಕ್ಸಾಕ್ಟ್ ಅದು ಕ್ಲೀನ್ ಉಂಟು ಮಾತ್ರ ದೊಂಬುಂಡು ಹಣ ಕೂಲ್ ಉಂಡು ಆತೆ ತೊಂದರೆ ಹೆಚ್ಚಿ ನಾ ನೀರ್ದ ಬದಿಯೇ ಉಳ್ಳತ ನಮ್ಮ ಮಳೆ ಬರ್ಬೋದು. ಹೌದು ಬಂದ್ರೊಂದು ವೈದ್ಯಕ್ಕೆ ಬರಬೇಕು ಕೆಂಟಳಿಗೆಲ್ಲ ಓಡಬೇಕು ನಾವು. ನಮ್ಮೊಂದು ಕಟ್ಟಿ ಮಿಷಿನ್ ಇಲ್ಲಲ್ದ ಪತ್ತೊಂದು ಬನ್ನಾಗ ಬೋರ್ಚಿನ ಅಂಡು ಫೋನಾಗ ಕಂಪ್ಯೂಟರ್ ಇತ್ತು ಪರತ್ತು ಲಾಕ್ಡೌನ್ ಬರ್ತದ ಮಸ್ತ್ ವ್ಯತ್ಯಾಸ ಮಾತ್ರ ಲೋಕಲ್ ಪ್ರತಿಭೆಯಲ್ಲಿ ಪೂರ ಲಕ್ಕೊಂಡ ದಾದಾನ್ ಪಾರು ನೆಕ್ಸ್ಟ್ ಒಂಜಿ ಕಂಟೆಂಟ್ ಪಾಡೊಂದು ಉಪ್ಪೆ ಏರಲ್ಲ ಒಂಜಿ ಪ್ಲೇಸ್ ಪೂರ ಇತ್ತದ ಪಂಡ ಸಪೋರ್ಟ್ ಮಾಲ್ತನಂಡ ನೈಟ್ ಸ್ಟೇಗ್ ಇಂಚ ಪೂರ ಇತ್ತನಂಡ ಬತ್ತದು ನೈಟ್ ಸ್ಟೇ ಮಾಡ್ತೀವಿ ಪಂಡ ಸಪೋರ್ಟ್ ಬಂದು ತೋಲ ಈರ್ನ ಊರು ಈರ ಧೈರ್ಯ ಉಂಡು ಪಂಡ ಏರ್ಲ ಬತ್ತಕ್ಕೆ ಈರು ಊರು ತರೋರು ಇಲ್ಲಾರು ಅಪ್ಪಗ ನಮ್ಗೆ ಸಮಸ್ಯೆ ಅಜ್ಜಿ ಚಿತ್ತನ ಹೋಲಿ ಅವೇ ಚಂಡಿಯಾರವಲ್ಲಿ ನಾತಿ ಬಂತೆ ತಾನಿತೆ ಗಂಟೆ 9:30 ಬೊಲ್ಪದ ಸೀನು ತೂನಾಗ ಸಂಕೆ ಪಂಡೆ ಬರ್ಸೊಂಡು ಅಂಚೆ ಅಂಚ ಅಂದು ಚೂರು ಹೆವಿ ಬರ್ಸೋಪು ನೀರು ಪೂರ ಕಲೆಂಕ ಒಂದು ಕೋಡೆ ಬಂದಿತ್ತೇರು ಪಂಡ ಇನ್ನೇ ಬರ್ಸ ಬತ್ತಂಡು ಒಂದು ಆತು ಹೆವಿಯಿಂದ ಬತ್ತಜಿ ಬೊಲ್ಪು ಬಟ್ ನೀರು ಕ್ಲೀನ್ ಉಂಡು ಗೈಸ್ ಮತ್ತೆ ಮೀದಾನ ಪೂರ ಸೆಟ್ ಆವು ಎಂಕ್ಲೆ ಪೂರ ಒಂಚೂರು ರೆಡಿ ಮಾಡ್ತೋನ ಮೂರ್ದು ಪೂರ ಅದು ರೆಡಿ ಮಾಡ್ದು ಇದು ಬೋಂಡ ಬುಕ್ಕ ಬತ್ತದ ಅಡಿಗೆ ಆರಾಮ್ಸೆ ಅನ್ಕೊಳ್ಳಿ ಫ್ರೆಶ್ ಅಪ್ ಅಣ್ಣ ಸೊ ಅವರ ಫ್ರೆಶ್ ಅಪ್ ಆವಣದು ಹಾಕೊಂಡು ಇಂಚಿನೇ ನೆಕ್ಸ್ಟ್ ಕಂಟೆಂಟ್ ಬೋಡಿತ್ತನಂದ ನಿಗ್ಲೆಗ್ ಲೈಕ್ ಅನ್ನಂಡ ಲೈಕ್ ಮಾಡ್ಪುಲೆ ಕಮೆಂಟ್ ಮಾಡ್ಪುಲೆ ಗೈಸ್ ಬುಕ್ಕ ಸಬ್ಸ್ಕ್ರೈಬ್ಲ ಮಾಡ್ಪುಲೆ ಆಯ್ನದು ಶೇರ್ ಮಾಡ್ಪುಲೆ ಬುಕ್ಕ ನಿಗ್ಲ ನಾವು ಊಡೋಲ್ಲ ಪ್ಲೇಸ್ ಇತ್ತನ ಬನ್ನಿ ಬರೋಲಿ ಬತ್ತದ ಇಂಚ ಪೂರ ಮಾಡ್ಪೋಲಿ ನಿಗ್ಲೆಗ್ ಎಂಟೊಂಚೂರು ಇಂಟ್ರೆಸ್ಟ್ ಜಾಸ್ತಿ ನಾಲೊಂಜಿ 2 ಜನ ಉಳ್ಳೇರು ಅದೇನೈತೆ ಬತ್ತನ ನೆಕ್ಸ್ಟ್ ಕ್ಯಾಂಪಿಂಗ್ ನೈಟ್ ಕ್ಯಾಂಪಿಂಗ್ ದೋರ್ ಪ್ರಿಪರೇಷನ್ ಎಂಕ್ಲೆಗ್ ಈತ ಮಲ್ಲ ಸುದೆ ಬೋರ್ಡ್ ಜೆಲ್ಲಿಯ ತೋಡಿತ್ತಲ್ಲ ಅವು ನೀರು ಇತ್ತು ನಂಜಿ ಪಾತ್ರ ಇಕ್ಕೇರ್ನ ಜಸ್ಟ್ ಒಂಜಿ ಸ್ವಿಮ್ಮಿಂಗ್ ಮಾಡ್ತಾರೆ ಮೀಯರ್ ಅವೈಲೇಬಲ್ ಇತ್ತು ಅವೈಲೇಬಲ್ ಎಂಕ್ಲೆಗ್ ಬಂದ ಮೂಲ ಸೌಕರ್ಯ ಒಂಜಿ ಇತ್ತು ನಾನು ಆತಿ ಬೇತಲ್ಲ ಈತ ಮಲ್ಲ ಬೋರ್ಡ್ ನಿಜ್ಜಿ ಇಂದು ಮಲ್ಲ ಅಂಡು ಇದು ಕುಮಾರದಾರ ಗೈಸ್ ನಮ್ಮ ಪ್ಲೇಸ್ ಹೋಲ್ ಬಂಡ ಬೀದಿಗುಡ್ಡೆ ಸೈಡ್ ಬೀದಿಗುಡ್ಡೆ ಉಲೈ ಒಂಚೂರು ನಾ ಹೆಂಚಿನ ಪುದಾರಿ ಇಡೆ ಕಡೆ ಇತ್ತನಲ್ಪ ಕಾಯರ್ ತಡ್ಕ ಉಲೈ ಐತೆ ಬತ್ತೆರ ದಾರ್ನ ಇಲ್ಲದ ಕೈ ಇತ್ತಲ್ಲಿ ಆರಾಮ್ಸೆ ತಿಕ್ಕೊಂಡು ಎಡ್ಡೆ ವೈಬ್ ಉಂಡು ಗೈಸ್ ಎಡ್ಡೆ ವೈಬ್ ಉಂಟು ಜಾಲಿ ತೂಲಿ ಅಥವಾ ಸಾತ್ವಿಕ ನೇಚರ್ ಪೂರ ಸೂಪರ್ ಇದೆ ಪ್ಲೇನ್ ನೇಚರ್ ನಾನು ಚೂರು ನೀರು ಪೂರ ಮೀನು ಬರ್ತಿರ್ಬ ಟ್ರೈ ಮಾಡ್ಬೋದ ಎಸ್ ಆಂಬಿಯನ್ಸ್ ಒಂಜಿ ಶೋಕ್ ಆತಂಜಿ ವಾಕ್ ಮನ್ಪಲಿ ಆತ ಉಂಡು ನೆಕ್ಸ್ಟ್ ಅಲ್ಲಿ ಪನ್ಪೇರ ಅಂಚಿ ಗುಂಡಿ ಉಂಡು ಒಂದು ಪಣಿದ ಗುಂಡಿ ಉಂಡು ಅಂಚ ಅಪ್ಡೇಟ್ ಒಳ್ಳೆ ಅಂತೆ ಆ ಕಲ್ಲು ಈ ಕಲ್ಲು ಉಂಡದ ನೆಕ್ಸ್ಟ್ಗೆ ಒಂದು ಗುಂಡಿ ಉಂಡು ಅದೇ ಒಂದು ನಡುಟ್ಟು ಮಾತ್ರ ಅಂದು ನೆಕ್ಸ್ಟ್ ಆಪೆಗೆ ಅಂತೆ ಮೀನ್ದು ನಂಚಿನ ಜಾಗ ಉಂಡು ನೆಕ್ಸ್ಟ್ ಆಪೆಗ್ಲ ಎಸ್ ಇಂಗ್ಲ ಟೆಂಟ್ ಅಲ್ಲ ಗಾಡಿ ಎಡ್ಡೆ ನೈಟ್ ತೆಗೆದು ಭಾರಿ ಎಡ್ಡೆ ಎತ್ತದು ಎಸ್ ಕೊಡ್ರ ಬರ್ಕ
ಗಾಳ ರೆಡಿ ಆಂಡ್ ಸೊ ನನಗೆ ಮಾಸ ವಾಡ್ನ ಅದಕ್ಕೂ ನಾ ಬೇಲೆ ಬಾಸ್ ಗುಂಡಿಂದ ಮೀನು ತಿಕ್ಕುನ ಅಂತ ಗೊತ್ತು ಜಿ ಸೊ ತಿಕ್ಕುನ ಪುನಃ ಬುಕ್ಕ ದೇಶ ಮೀನಿಂದ ಗುಂಡಿಂಡಿಗೆ ಹೂವಲ್ಲಿ ಗಾಲ ಪಾಡೊಂದಿಲ್ಲ ಕಡ್ದು ಕಾಲ ಬರೋದು ಜೈಲಲ್ಲಿ ತಾರೋ ಮೀನಿಲ್ಲ ಅವು ಈತದ್ದು ಬೇತಗಾಲ ಕುಟ್ಟೊಂದಿಜ್ಜಿ ಸೊ ಮೋಸ್ಟ್ಲಿ ಮೀನು ಇತ್ತೆ ಬರ್ಕೊಂಡು ಪುರ್ತಲ್ಲ ಅತ್ತ ಅಂತ ಹೋಗಿದ್ದು ಟ್ರೈ ಮಾಲ್ಪುಗ ಸಾತಿ ಬರ ಪಾಡ ಐಕೆ ಊಲ ಬರೋದು ಇಜ್ಜಿ ಬರೋದು ಮೀಯರ ಮಾತಿ ಗೈಸ್ ಟ್ರ್ಯಾಪ್ ಆಡ್ ಗೈಸ್ ಟ್ರ್ಯಾಪ್ ಮೊಸಳೆ ಈ ಕಡೆ ತಿರ್ತದಾದನ ಒಂಜಿ ಕಣಕದಾದನ ಉಂಡು ಒಯ್ಪು ಮೆಲ್ಲ ಒಯ್ಪುನ ಮಾತ್ರ ನಿಂಚೆ ಹೊತ್ತು ಒಯ್ಪು ಸೊ ಗಾಲದ ಆಸೆ ಬಿಡಿಯ ಗಾಲೆಲ್ಲ ಬೋಂಡು ಗೈಸ್ ಅವು ದಾದ ಬಂಡ ಒಂಜಿ ಮೈನಾತ್ ಇತ್ತೆ ಇಂಕು ಬತ್ತನ ಪೊಸಿಷನ್ನ ಬೊಕ್ಕ ಪೊರ್ತುಲ ಸೊ ಮೀನಿಜ್ಜ ಡೌಟ್ ಒಂಜಿ ಜಸ್ಟ್ ಒಂಜಿ ಕ್ರೇಜ್ ಬಾಡ್ನಾತಿ ತೋಜಿ ಗೊತ್ತಾವನು ಮೀನಿದ ಒಂಜಿ ಇಂದು ಹೆಜ್ಜೆ ಅಂಸನ ಇಜ್ಜವ ಅಡಿಟ್ ಇತ್ತನಲ್ಲ ಗೊತ್ತಾವನು ಅಂಚಂಜಿ ಜಸ್ಟ್ ಒಂಜಿ ಎಂಟರ್ಟೈನ್ಮೆಂಟ್ ಗಾತಿ ತಿಕ್ಕಜಿ ಜಾಲಿ ಅಂಬುಗ ಅದ ಮೀನು ತಿಕ್ಕದಲ್ಲ ಆವಡನಿದ್ದೆ ಬಲ ಪೋಯಿ ಸಾತಿಗೆ ಅಯ್ಯೋ ಇಷ್ಟೊಂದಲ್ಲಿ ಎನ್ನಲ್ಪನೆ ಬಿಡು ಆಸೆ ಬಿಡು ಆಯ್ತಾ ಗಾಲ ಪಾಡ್ರ ಪೋದು ದಾಲ ತಿಕ್ಕಜಿ ಸೊ ತಿಕ್ಕಜಿ ಅತ್ತು ಒಂಜಿ ಕ್ರೇಜ್ ಪಾಡ್ನ ಅಂತ ಹೇಳಿದಾಲ ಮೀನು ಇತ್ರ ಜಾಗ ಯಾವ್ದಾರಜ್ಜಿ ಬಟ್ ಎಂಕ್ ಒಂಜಿ ನೀರು പോകുന്നിಲ್ಲ ಇತ್ತೆ ಗಂಟೆ ಸಾಧಾರಣ ಪತ್ತರ ಬರ್ತಂದು ಇನ್ನು ವೆದರ್ ಕೂಲ್ ನೆಂತೊಂಡ ಬಟ್ ಭಯಂಕರ ಯಾಪಲ ಮೋಡ ಬರ್ಸೆಟ್ ಮಾಡ್ದಾತೆ ಟೆಂಟ್ ಕೂಡ ಪತವತ್ತನ ಈ ನಿಮ್ಮ ಹತ್ರ ಹೆವಿ ದೊಂಬುಲು ಉಂಡು ಅಣ್ಣ ನೀರು ಕೂಲ್ ಉಂಡು ಗೈಸ್ ಉಂಡು ಸಾತು ಉಂಡು ಈ ಕದ ಎಂಗ್ಲಿತ್ತೆ ಮೀಯರ್ ಬಿದ್ದಾರನಲ್ಲ ಜಾಲಿ ಉಂಡು ಜೋಳಿ ಗೈಸ್ ಸೇಸ್ಲ ಬರೋನಲ್ಲೇರು ಸೊ ಟೆಂಟ್ ಬಾರ್ದ ನುಂಗೇರು ಬಾಡ್ಲಿಕ್ಕೆ ಆತಂದು ಎಡ್ಡೆ ವೈಪುಂಡು ಗೈಸ್ ಅಂದ ತುಳುಕೋಲೆ ಗೈಸ್ ಅವೇ ಈ ನಮ್ಮ ನೀರ್ದ ಬರಿ ಪರಿಚಯ ಎತ್ತಿನಾಗ್ಲೇ ಬೋರ್ಡು ಎಂಕ್ಲು ಸೀದಾ ಬತ್ತದು ಟೆಂಟ್ ಬಾರ್ದಲ್ಲ ಆಗಿನಂಡ ವೈವಟ್ಟತ್ತು ಗೈಸ್ ವೈವಟ್ಟತ್ತು ಪೋಂದುಲೇರ ಟೆಸ್ಟ್ ಮಾಡ್ತಾರೆ ಅವ್ರು ಫಸ್ಟ್ ಅವರ ಲೋಕಲ್ಗೆ ಮೊದಲ ಆದ್ಯತೆ ಆರು ಏತ್ ಡೀಪ್ ಹೋಯ್ರೆ ಆತ ಡೀಪ್ ಎಡ್ಡೆ ಎಂಜಾಯ್ ಮಾಡ್ಪ ಗೈಸ್ ಎಡ್ಡೆ ಉಂಟು ಆರು ಮುರ್ಕುಜೇರಿ ಆತ ಡೀಪ ಆತ ಅಲ್ಪರಿಯರು ಉಳ್ಳೇರು ಫ್ರೆಂಡ್ ಹತ್ತಿರ ಸಿಂಹರ್ ಮಾರ ಯಾರು ಆತುಂಡಾ ಆತೆ ಗುಂಡಿಯಾ ನಾನಾರ ತೂಪಾಲೆ ಓ ಆತ ಡೀಪ್ ಉಂಡು ಗೈಸ್ ಮೂಲ ಆತಿಜ್ಜಿ ಮೂಲೆ ಯಾರು ಈ ಜಾಸ್ತಿ ಬೋರ್ಚಿ ಅದು ನಿಕ್ಕ ಆತ ಗೊತ್ತಿಜ್ಜನ ಅಂಚಿ ಬೋರ್ಚಿ ಅಲ್ಲ ಅಲ್ಲ ಆಲ್ಬಮ್ ಬ್ರೋ ಮೂಲು ತೊಂದರೆ ಜಾತ ಈ ಮೂಲೆ ಸ್ಟಡಿ ಪುರ ಏನು ಜೂರು ಅಂಚಿ ಪುರ ಪೋದಾರು ರೂಪಾಯಿ ಕೊಯ್ಲುಂಡಾ ಅವೇ ಸ್ಟಡಿ ಜಿನ್ನತೆ ಹೊರ ಪೋತೆ ಗುಂಡಿಟೆ ಚರಣ್ಣ ಮಿಂದೊಂದುಲ್ಲೇರೆ ಚರಣ್ಣ ಮೀನ್ಯಾರ ಒಳ್ಳೆ ಸಮುದ್ರ ಕಲ್ತನಾನ ಹಾಯ್ ನನ್ನ ಹೊರ ಮುರ್ಕೋದನು ಬ್ರೋ ರಿಪೇರಿ ಆತದ ಇಜ್ಜಿ ಐಫೋನ್ ಮುರ್ಕೊಂಡ್ ಬ್ಯಾಟ್ರಿ ಬೋತು ಇತ್ತೆ ರಿಪೇರಿ ಸೊ ಗೈಸ್ ಎಂಗ್ಲಿತ್ ಒಂಜಿ ಎಡ್ಡೊಂಜಿ ವೈಬು ಬೈದ ಒಂಜಿ ಮುಲ್ಪರ ತಾಡೆ ಮುಟ್ಟ ನೀಟ್ರಲ್ಲಿ ನೀರು ಚೂರು ಅಂಚಿಗೆ ನಮ್ಮ ಬೇರೆ ಇಪ್ಪನ ಅಂಚಿಗೆ ಒಂಚೂರು ಡೀಪ್ ಉಂಡು ಸೊ ಸ್ವಾತಿಕ್ ಅಲ್ಪ ಮೀತೊಲಿ ಪ್ರೋತ್ನ ಇರ್ತದ ಒಟ್ಟಿ ಮೀಕಂದು ಇಡೆ ಬತ್ತ ಚೂರು ಹೊತ್ತಲೆ ಎಂಚೂರು ಡೀಪ್ ಉಂಟು ಚೂರು ಬೋಲೆ ಪ್ರೋ ಅತ್ತು ಬಿಗಿನರ್ ಅಲೆ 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 ಆತ ಡೀಪ್ ಉಂಡು ಸೊ ಸಾತ್ವಿಕ ಆಡೆ ಪೋಪುನ ಬೋರ್ತಿನ
ಸಾತಿಗೆ ಒಂದೊಂದುಲ್ಲಾರು ಚಲ್ಲ ಒಂದೊಂದುಲ್ಲಾರಿ ನಾನು ರಿಸ್ಕ್ ಬೋರ್ಸಿನ ಜಸ್ಟ್ ಪ್ರೋ ಆಗ್ತದೆ ಆ ರಿಸ್ಕ್ ಬೋರ್ಸಿನ ನಮ್ಮ ಬತ್ತನೆ ನೀ ಬೇತನ ವಿಷಯ ನಿಯರ್ ಲೈಕೊಂಡು ಸಾರ್ ರಿಟರ್ನ್ ಬಂದಲೆ ಗೈ ಸಾತು ಮೀ ಅಂದ್ರೆ ಅದೇ ಅಂಚೂರು ಅಂಚಿ ಡೀಪ್ ಉಂಟು ಅದೇ ಸೊ ಮಸ್ತ್ ಎಂಕ್ಲ ಎಂಜಾಯ್ ಮಾಡ್ದವಲ್ಲ ಬ್ರೋ ಆರ್ನ ಬ್ರೋಲ ಬರೋದಿಲ್ಲ ಸೊ ಫುಲ್ ಜಾಯ್ ಮಾಡ್ದವಲ್ಲ ಗೈಸಿನಿ ಅಂಚಿಗೆ ಬಲ್ಪ ಬೋರ್ಂಡು ಪಂಜ ಇಂಚಿ ಇಂದು ಕಡಬ ಮುಗ್ಲಿಗೆ ಒಂದು ಸಾದಿತ್ತು ನೀವು ರೂಟ್ ಇಂಚಾತ ಸೀದಾ ಪೋಯಾರ ಕಡಬಾಗ ಓಕೆ ಅದೇ ಅಂಚಿಗ ಎಂಚ ಪುಂಡ ಇನಿ ಜಾಲಿ ವೈಬು ಜಾಲಿ ಉಂಟದ ಖುಷಿ ಸೊ ಹೊರ ಮುಲ್ಕಿರ ಮಾರೆ ಒಲ್ಲಕ್ಕಿರುತ್ತೆ ಮುಲೋಲ ಬರ್ಬೇದನ್ನ ಮುರ್ಕುನ ಐಫೋನ್ ನಂಜಿ ಫಸ್ಟ್ ಟೆಸ್ಟ್ ಆತನವರ ನೀ ಪುನಃ ಮೀನು ತಬರ ಪೂರ್ಣ ನೀರಿಗೆ ಅಂಚ ಸೈಡ್ ನೀರು ಹೋಯ್ ನಾವು ಜಸ್ಟ್ ಕೊಡೋರ ಮೂಲ ಮುರ್ಕುವ ಇವರು ಡೀಪ್ ಉಂಡು ಓಕೆ ರೆಡಿ ಸಾತು 1 2 3 ಯಾ ಮುಲ್ಕು ದಾದ ಕೊರಡ ಅವು ಗೊತ್ತೋ ಫ್ಲಾಶ್ ಆಡೋರ ರೆಡಿ 1 ಇದೊಂದು ವೈಬ್ ಗೈಸ್ ಸೊ ಎಂಜಾಯ್ ಮಾಡ್ಕೊಳ್ಳಿ ಜಂಪ್ ಟೇಕ್ ಕೇರ್ ಸೆಟ್ ಲಕ್ಕೇನಾ ಐಫೋನ್ ಏನು ಫಸ್ಟ್ ಟೈಮ್ ಎಕ್ಸ್ಪೆರಿಮೆಂಟ್ ಮಾಡ್ತೊಂಡ್ಲೆ ನೀರು ತುಲೈ ಪೂರ ಸೊ ಆಡ್ನೆ ಮಸ್ತ್ ಟ್ರೈ ಮಾಡ್ತಾ ನಾನು ಚೂರು ಬರ್ತು ಮೂಲ ಜಾಲಿ ಮಾಡ್ತಿದ್ದೆ ಎಂಕ್ಲು ಕೋಪ ಗೈಸ್ ಆಪಲ್ ಕಂಪನಿ ಅವರು ಎಂತ ಮಾಡಿದ್ರು ಕೇಳಿದ್ರೆ ಯೂಟ್ಯೂಬ್ ನೋಡಿ ಅಷ್ಟೇ ಸೊ ಎಂಜಾಯ್ ಹಾಕೊಂಡು ಗೈಸ್ ಬಾರಿ ಜಾಲಿ ಓಹೋ ಚೂರು ಡೀಪ್ ಉಂಡು ಮಾ ಓ set guys ಖುಷಿ ಆನದ ಮಸ್ತ್ ಎಂಜಾಯ್ ಮಾಡ್ತಾರೆ ಎಡ್ಡೆ ಜಾಗೆ ಅಂತ ನಮಗೆ ಆ ಜಾಗ ಹಿಡಿದ್ರೆ ದ್ವೀಪ ಲೆಕ್ಕ ಮಾಡ್ಬೋದು ಟೆಂಟ್ ಪೂರ ಪಾಡ್ಲಿ ಅವೇ ನೆಕ್ಸ್ಟ್ ಬಂಡೆ ಅದು ನೆಕ್ಸ್ಟ್ ಪೂರ ಪ್ಲಾನ್ ಇತ್ತಿನಂಡ ನಮ್ಮ ಸೆಟ್ ಮಾಡ್ಬೋದು ಎಡ್ಡೆ ಜಾಗ ಅಂದೆ ನಮ್ಮ ಗಾಡಿ ಅಲ್ಕೊಂಡು ಮೂಲ ಪೂರ ಹೆವಿ ಗುಂಡಿಗೆ ಮೂಲ ಹೆವಿ ಗುಂಡಿಗೆ ಪಂಡು ಸುಖೆ ಜಾತು ಗುಂಡಿಗೆ ಅಂಚೆ ಆಡೆ ಪೋಪು ನೆಜ್ಜ ಮೂಲಿತ್ತು ದಾಟದಾರ ರೋಡ್ದಾರ ಈ ಕಡೆ ಅಂಚೆನೆ ಬತ್ತೆ ಅನ್ನು ಅಲ್ಪ ಬಣ್ಣಗಲ ಚೂರು ಹೇಗೆ ಕಲ್ಲ ಹಾಂ ದಾದ ಬ್ರೋ ಸೆಟ್ ಅದ ಕಲ್ಲು ಒಂಜಿ ಕಲ್ಲು ಗ್ಯಾಪ್ ಐಟ ಟೆಂಟ್ ವಾರ್ಡ್ ಇತ್ತು ಜಪ್ಪನವ್ರು ಐಟಿ ಜಪ್ಪೋಡು ಕತ್ತಾರೆ ನೀ ಐಟ ನೀರ್ನ ಇವರು ಮುಗಿಲಿ ಆಪಲ್ ಅಂತ ಒಂದಿರು ಗೈಸ್ ಎಂಕ್ಲೆಗ ರ್ಯಾರ ತಿಕ್ಕುನ ಇಂಚ ಪೂರ ಬರ್ಪುನ ಮೀಪುನ ಪೂರ ಎಂಕ್ಲ ಶೆಡ್ಯೂಲ್ ಬಿಸಿ ಅನ್ನಾಗ ಫ್ರೀ ಅನ್ನ ಪೂರ ಬರೋದಪ್ಪ ಬಟ್ ಮುಲ್ಪದಾಗ್ಲೇ ಪೂರ ಮುಗ್ಲೇ ಪೂರ ನಾರ್ಮಲ್ ಅವು ಸೊ ಇಂಚ ಪೂರ ಓಲ್ ಗುಂಡಿದ ಪೂರ ಗೊತ್ತುಪ್ಪುನು ಅಂಚ ಪರಿಚಯದಾಗಲೇ ಇತ್ತಿನದ ಆಲ್ಮೋಸ್ಟ್ ನಮ್ಮ ಪರಿಚಯದಾಗ ಇತ್ತಿನಾಗಲೇ ತುಂಬ ಸೇಫ್ಟಿ ನಾನಿತ್ತು ಮುಲ್ಪ ಸೀದಾ ಪೋತು ಫುಡ್ ಮಾಲ್ಪುನ ಅಂಚೆ ಒಂಜಿ ಇಂಕೊಂಜಿ ಮೈನ್ ಫುಡ್ ಮಾಲ್ಪ ಮೀನಂತೂ ತಿಕ್ಕದು ಸೊ ಮೈನ್ ಕಂಟೆಂಟ್ ಫುಡ್ ಮಾಲ್ಪದ ತಿನ್ಕ ಹೋಯ್ ಬಯ್ಯಾನಾಗ ಮೀತ ಅಂತೂ ಫುಲ್ ಎಂಜಾಯ್ ಮಾಡ್ದ ಆತ ಸಾತು ಜಾಲಿ ಆಯ್ಜ ಖುಷಿ ಆಯ್ತು ಎಂಕ್ಲ ಒಂಜಿ ಜಾಲಿ ಅಬ್ಜರಿ
ನಮ್ಮ ಏಪಲ್ ಇಂಚಿನ ಜಾಗ ಪೂರ ಮುಲ್ತೆ ಬುರ್ತದಲ್ಲಿ ನೀರಿಟ್ಟು ಪೋಣ ಖುಷಿ ಆಗ್ತದೆ ಕಲ್ಲು ನಂಗೆ ಕಾಪ್ಜಿ ಗೊತ್ತುಂಟು ಏಪಲ್ ಬುರ್ತದಲ್ಲಿ ಇತ್ತಿನ ಮಾತ್ರ ನಮ್ಮ ಈ ಜಾಗದ ಪಾಸ್ ಆಗಲಿ ನಮ್ಮನೆ ಪಾಸ್ ಆದ್ಬೋದು ಓಲಲು ಗುಂಡಿಲು ಗೊತ್ತಾಂಡು ನಿಜಲ್ಲ ಭಯಂಕರ ನಮಗೆ ತುಯ್ಯರ ಕೈಸಂದೆ ದೂರ ನೀರು ಲೆಕ್ಕ ತೋಜಿನ ಪೋಲಿಂದು ಬಟ್ ಅಲ್ಪ ಎಡ್ಡೆ ಡೀಪ್ ಇಪ್ಪುಂಡು ನಮ್ಮನ್ನು ಒಯ್ಪುಂಡು ಅಲ್ಪನೆ ಸುತ್ತ ಇರೋ ಸಾಧ್ಯತೆ ಉಂಟು ಅಂಜ ಪೂರ ಉಂಡು ವಿಷಯ ನೀರಿಡು ಪೂರ ನೀರು ತೆರಿಯರ ಮಸ್ತ್ ಉಂಡು ಸರಿ ನಮ್ಮ ಹೋಯ್ತೆ ಪೋತು ಅಲ್ಪದ ಉಕ್ಕ ದಾದ ಪೂರ ಉಂಡು ಪೂರ ಅಲ್ಪದ ಮಿತ್ತು ನೀರುಂಡ್ಯಾ ಅವೇನ ಬೈರಸು ಅಲ್ಲಿ ಎಡ್ಡೆ ನೀರಿತ್ತೆ ಈ ಕಡೆ ಮುಗಿಲು ಸಾತ್ವಿಕ ನೆಟ್ಟೆ ಆತನ ಎಂಕ್ಲು ಮಾತ್ರ ವೈಟ್ ಗಾನ ಮೀಂದೊಂದು ಪೋಯಿ ನಂಚಿ ಸೊ ಬತ್ತ ಟೆಂಟ್ ದಾಡೆ ನಮ್ಮ ಮೋಡ ಉಂಡು ಎಡ್ಡೆ ಸೊ ಮೋಡ ಎತ್ತಿನ ಒಂಚೂರು ಕೂಲ್ ಉಂಡು ನನ್ನ ದೊಂಬು ಬರುವ ಅಂದು ಗೊತ್ತು ಮೋಡೆತ್ತೆ ಸೂರ್ಯ ಅಲ್ಪ ಉಂಡು ಮೋಡ ಎಡ್ಡೆ ಉಂಡು ಅದೇ ಈ ಮೋಡ ಎತ್ತಿನ ಎಡ್ಡೆ ಅದು ಇಂಚ ಸೆಟ್ ಕಾಮೇನಾಡೋಡ ಹೇಗೆ ಒಂದಕ್ಕೆ ಹೋಗಿ ಯಾವದ ಅವು ಬುಲ್ಪೆ ಒಂದು ಅತ್ತೆ ನಮ್ಮೈತೆ ನೆಟ್ ಉಂಟದ ಜನ ಬರೋನುಂಡು ಆ ಜನ ಪಂತೇನು ಜನ ಕೊದ್ಯಾರು ಬ್ರೋ ಎಕಡೆ ನೀರುಂಡಾತ ನಮ್ಮ ಟರ್ಪಲ್ ಮೂಲಿತ್ತಂದು ನೀರಿಟ್ರೆ ಬತ್ತನ ಟರ್ಪಲ್ ಎಕಡೆ ಮೂಲಿತ್ತಂದು ಸತ್ಯ ಆಟಗಲ್ಲಿ ನೀರು ಜಾಸ್ತಿ ಅವೇ ಯಾರು ಪಂಡೆ ಇರ್ತಾವ ಇಲ್ಲಿ ಸೀರಿಯಸ್ಲಿ ಎಕಡೆ ಮೂಲಿತ್ತಿನ ಟರ್ಪಲ್ ಎಂಕಲ್ನ ಅತಿಥಿ ಎನ್ನ ಪಕ್ಕ ಬಯ್ಯನ ಕೂಡ ಆಲ್ಟ ಬರುವ ಅಂದು ಇಂಚನ ವೆದರ್ ಬೋಡ ಸೂಪರ್ ಈ ವೆದರ್ ಬೋಡು ಸಾತು ಸೆಟ್ ಆಪುಂಡ ನಾಲ್ ಪಾನಿಪೂರ ನಿನ್ನ ಸೂದೆಕ್ಕೆರಲ್ಲೇ ಹೆವೆನ್ ಪೀಸ್ ಝೋನ್ ಅದು ಹೆವೆನ್ ಮೂಲೆ ಇಂಚ ಟ್ರೈನ್ ಓಡೋದಾಗ ವೈವಿ ಫುಲ್ ಸೆಟ್ ಫುಲ್ ಸೆಟ್ ಸುಕಮ್ಯಂ ಕೋತಿ ಬರ್ತದೆ ರೈಸ್ ಬೇಯಿಂಡ ಚೂರು ಬೇಯೂರು ನೀರಾಜನು ರೈಸ್ ರೆಡಿ ಆವೊಂದುಂಡು ಸೊ ರೈಸ್ ರೆಡಿ ಆರಾಂಡು ನೆಕ್ಸ್ಟ್ ದ ಪ್ರಿಪರೇಷನ್ ಮಲ್ಪೋಡು ರೈಸ್ ಒಂಜಿ ಕ್ಲಿಯರ್ ಆಪುಂಡಿತ್ತೆ ಚೂರು ಬರ್ತಾದು ಹೆಡ್ ಅಂಜಿ ಇತ್ತೆ ಅಂಜಿ ಈ ಪ್ಲೇಸ್ ಎಂಕ್ಲೆ ಬಡೇನು ಕೂಲ್ ಉಂಡು ಗೈಸ್ ಇತ್ತಂಜಿ ಆಹಾ ವೆದರ್ಲ ಕೂಲ್ ದೊಂಬುಲೆಜ್ಜಿ ಅಂತರ ಮೋಡ ಬತ್ತದು ರಿಯಲಿ ಸೂಪರ್ ಎಡ್ಡೆ ಕೂಲ್ ಉಂಡು ದೊಂಬರ್ರ ಒಳ್ಳೆ ಆತೆ ನಾನು ಹೆಚ್ಚಾತು ಕೈಕೊಂಟು ಮಿಸ್ ದಾದಾಲಂಜಿ ಬೈ ಈ ನೆಕ್ಕತ್ತು ಆ ಪಾತ್ರ ಬತ್ತ ನೀರು ಮಂಗ ಹಾಕುದು ಪೂರ ತೊಂದರೆ ಇಜ್ಜೆ ಸಾತು ನಿತ್ತಂಜಿ ಫಸ್ಟಿಗೆ ಒಂಜಿ ಪ್ರಯತ್ನ ಬರ್ಪಾಗನು ಸೆಟ್ ಆವಡು ನೆಕ್ಸ್ಟ್ ಪೂರ ಚರ ನೋಟಿ ಬರ್ತದೆ ಸೊ ಇತ್ತೆ ಬರ್ಸ ಬರೋದುಂಡು ಸೋಜನಲ್ಲಿ ಪಾನಿಪೂರ್ನ ಪೂರ ಬರ್ಸ ಬರೋದುಂಡು ಪಂಡ ಹೆವಿನ ದೊಂಬು ಬರ್ಸ ಸೆಟ್ ಉಂಡು ಖುಷಿ ಆಗುಂಡು ದೊಂಬುಲುಂಡು ಬರ್ಸಲುಂಡು
ಪಾತಿಕ್ರಿಂದ ಅದು ನೀರು ಇಂಚಿಗೆ ಬರೋದು ನಾನು ಐನತ್ತು ತುಲಿಗೆ ಯಾಕಂದ್ರೆ ಅಲ್ಪ ಇತ್ತಂಡು ನಮ್ಮ ಟರ್ಪಲ್ ಅದಕ್ಕ ಆಡಿ ನೀರು ಬತ್ತನು ಕೂಡ ಇಂಚು ಹೋಯ್ತಾ ಇದು ಈಡೇಟ ಬರ್ತಂದಲ್ಲಿ ಇದು ಬರ್ತಾನೆ ಇಂಚು ಬಾರು ಓದು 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 ನಾಯ್ದುಲೆ ಭಾರಿ ಸೊಕಡೆ ಮೀಯರ ಲಕ್ಕದು ಹೋಯ್ ಕುಲು ಒಂದಿತ್ತು ಮೀಯರ ಸೈಡ್ ಮಾಡ್ತಿಲ್ಲ ನೀರು ಆಗಿಲ್ಲ ಅವು ಆಡೆಗೆ ಬೆಚ್ಚಗಾಗಿ ಪಾಡು ನೀರುಂಟಾಯ್ತು ನೀರುಂಡು ಹೆಜ್ಜೆ ಸರಿ ಅದು ನನ್ನ ಜಾಗ್ರತೆ ಬಿಸ ಬಂಗಾಡಿ ಸಾತ್ವಿಕ್ ಒಂದು ಸೆಟ್ ಆಗಿ ಒಂದು ಬಾರಿ ಖುಷಿ ಅದು ಒಂದು ಧೈರ್ಯ ಬರಲಿ ಕಡ್ಡಿ ರೆಡ್ಡ ಎರಡು ಕಿತ್ತಿ ಮಿಕ್ಸ್ ಮಾಡ್ಬೇಕು ನಮ್ಮ ಪೂರ ಬುಕ್ಕ ದೂರದ ಎಂಪ್ಲೆ ತೊಂದರೆ ಆಯ್ತು ಮೂಜಾಂದ ಯಾರ್ಯಾರು ರೈಸ್ ಒಂದು ರೆಡ್ ಐತಿ ಅಂದ 4 ಜನಕ್ಕೆ ಹೌದಾ ಇದು ಎಗ್ ಬುರ್ಜಿ ರೈಸ್ ಗೈಸ್ ಪರಿಮಳ ಅದು ಯಾರು ಸರ್ ಗೊತ್ತಿಲ್ಲ ಕಬಾಬ್ ಇತ್ತೆ ಕಾಯಂದುಂಡು ಗೈಸ್ ಇತ್ತೆ ಪಂಡ ಟೆಂಟ್ ಹೆಂಗೆ ಶಿಫ್ಟ್ ಮಾಡ್ತಂದಲ್ಲ ದಯಪಂಡ ಮುಲ್ಪ ದೊಂಬು ಬರ್ಪುನು ಮೋಡ ಮಸ್ತ್ ಉಂಡು ಅಂಚೆ ಫುಡ್ ಪೂರ ಅಲ್ಪ ಒಂಚೆಡ್ಡೆ ನೆರಲ್ ಜಾಗ ಅಂತೂ ಯಾವ ಅಂಚಿಗೆ ಸೊ ಬೊಲ್ಪಿಗೆ ಸೆಟ್ ಮಾಡಿತ್ತು ಅಂಡ ವೆದರ್ ಎಡ್ಡೆ ಎತ್ತನ ಮೋಡ ಬಂತು ಮೂಲೆ ಸೆಟ್ ಮಾಡ್ತಾ ಬರ್ಸ ಇಪ್ಪು ಉಂಡು ಪೂರ ಅಂಚಿಂಚ ಆಂಡು ಸೊ ನಾನು ತೆಂಕ್ಲ ಆಡೆ ಪೋತು ಅಲ್ಪ ಟೆಂಟ್ ಬಾರ್ತು ಸೆಟ್ ಮಾಡಪ್ಪ ಓಕೆ ಇತ್ತೆ ಮುಲ್ಪ ಫುಡ್ ಪೂರ ಮಾಡ್ತು ಮುಲ್ಪ ಬರ್ಪಾತವಪ್ಪ ನೆಕ್ಸ್ಟ್ ಎಡ್ಡೆ ಕಂಟೆಂಟ್ ಕೊರಕ ನೆಕ್ಸ್ಟ್ ನಿಗ್ಲ ಸಪೋರ್ಟ್ ಬೋರ್ಡು ಎಲ್ಲಿ ಸ್ಟವ್ದ ಲೆಕ್ಕ ಮಾಡ್ತದೆ ಅಂಚಿನ ಪೂರ ಮಾಡ್ತು ಫುಡ್ ಮಾಡ್ಪುನ ಅಂಚಿನ ಚೂರು ಈಸಿ ವೇಟ್ ಹೆವಿ ಇಂಚ ಪೂರ ಕಣಕದ ವ್ಯವಸ್ಥೆ ಇಜ್ಜಂದೆ ಮಾಡ್ಪುನ ಅಂಚಿನ ಒಂಜಿ ವ್ಯವಸ್ಥೆ ಕನ್ನೋಟ ಆವಡು ಅಂಡ ನಿಕ್ಲ ಸಪೋರ್ಟ್ ಬೋರ್ಡು ಸಬ್ಸ್ಕ್ರೈಬ್ ಬೋರ್ಡು ಇತ್ತು ಎಫರ್ಟ್ ಪಾಡುದಿಲ್ಲ ನಿಕ್ಲ ಒಂಜಿ ಇಂಚಿನ ಪೂರ ಆಪುನ ಪೂರ ಮಾಡಿದ್ರೆ ಅದೇ ಸಪೋರ್ಟ್ ಮಾಡ್ಪ್ಲೆ ಹೈಪ್ ಮಾಡ್ಪ್ಲೆ ಈ ವಿಡಿಯೋನ ಪನೋದಿಲ್ಲ ಮತ್ತೆಲ್ಲ ಕಮೆಂಟ್ ಮಾಡ್ಪ್ಲೆ ಇಂಚ ಆಪುಂಡು ಎನ್ನ ವ್ಲಾಗ್ ಅಂದು ಸರಿ ಗೈಸಿತ್ತೆ ಎನ್ನೊಟ್ಟಿಗೆ ಪಾಪಗಳು ಮಾತ್ರ ಸೇರ್ದಿತ್ತೆ ಮುಲ್ಪದ್ದು ಟೆಂಟ್ ಪೂರ ಕ್ಲಿಯರ್ ಆಂಡು ಮಾತ್ರ ಸೇರ್ದು ಒಂದು ಎಡ್ಡೆ ವೈಬ್ರುಲ್ಲ ಈಗ ಬೋತೀರಿ ಅಲ್ಪನೇ ಒಂಜಿ ಜಾಕೆಟ್ ಸಾತ್ವಿಕ ಟೆಂಟ್ ಪಾಡಂದ್ರೆ ಅವು ಬಾರ್ದಾತಿ ಆನ ನಿಗ್ಲಿಗೆ ಬುಕ್ಕ ಆಡೆ ಪೋತ ಅಲ್ಪ ಒಣಸೋಮ್ ನಂಗೆ ಪೂರ ತಿಕ್ವೈ ಕಬಾಬ್ ರೆಡಿ ಆದ ಓಕೆ ಮಸ್ತ್ ಜಾಲಿ ಆಪನು ಮಾತ್ರ ಎಡ್ಡೆ ಬಾಂಡವ ಏನು ಪಂಡದ ಚೂರು ದೊಂಬು ಪೂರ ಕಮ್ಮಿ ಇತ್ತು ನಂಡ ಈ ಟೈಮಿಗೆ ಒಂದು ಎಡ್ಡೆ ಇತ್ತು ಗಂಡ ಇಂಕ್ಲಿ ಎಕಡೆ ಬೊಲ್ಪು ಇನ್ನು ಫುಲ್ ಮೋಡನಂತ ಬರ್ಸೋಪ್ಪು ನಮ್ಮ ನೆಟ್ಟೆ ಬತ್ತನ ಚೂರು ಟ್ರ್ಯಾಪ್ ಆಂಡು ಓಕೆ ಇಟ್ಸ್ ಓಕೆ ಎಂಜಾಯ್ ಮಾಡ್ತವಲ್ಲ ಇದು ನೆಕ್ಸ್ಟ್ ಟೈಮ್ ಅವೆ ಬೆಟರ್ ಮಾಡ್ಪ ಐನತ್ತು ನಾನು ಒಂಜಿ ಎಡ್ಡೆ ನೆಟ್ಟು ಸರ್ವೈವಲ್ ಮಾಡ್ತಾರೆ ಟ್ರೈ ಮಾಡ್ಪ ಒಂಜಿ ಡಿಫರೆಂಟ್ ಪ್ಲೇಸ್ ಪೂರ ಬೋತು ಗೈಸ್ ಓಕೆ ಸರಿ ಅಲ್ಪ ತಿಕ್ಕೊನಿಗ್ಲಿಗೆ ಅಲ್ಲಿ ದೊಂಬು ಹೆವಿ ದೊಂಬು ಇಂಚು ನೆರಳುಂಡು ಎಕಡೆ ಇಂಚು ಪ್ಲ್ಯಾನ್ ಇತ್ತು ಅಂದರೆ ನೆರಳು ಇತ್ತೇನೆ ಗೊತ್ತಾನ ಮೋಡ ಇತ್ತೇನೆ ಸೂಪರಾ ಗೈಸ್ ಮೂಲ ಎಂಕಲೈತೆ ಕ್ಯಾಂಬಿ ಸೆಟ್ ಬರ್ತವೆ ಮೂಲ ನೀರು ಇತ್ತೆ ಇಂಚ ಇದು ನೀರು ಜಪ್ಲೆಕ್ಕೇಜಿ ಮಸ್ತ್ ಡೀಪ್ ಉಂಡು ಸ್ವಲ್ಪ ಅಂಡ ವೀವ್ ಎಡ್ಡೆ ಇತ್ತೇನೆ ಅಂಡ ದೊಂಬು ಇತ್ತೆ ಮೂಲೆ ಎಂಕ್ಲು ವನಸ ಪೂರ ಮಲ್ಪ ಚೂರು ಮೂಲೆ ರೆಸ್ಟ್ಲ ಮನ್ಪೊಲಿ ಅದ ಚೂರು ಜಪ್ಪು ಇಲ್ಲ ಬೋಡ್ನಂಡ ಆರಾಮುಂಡು ಎಡ್ಡೆ ಎಗ್ ರೈಸ್ ಅನ್ನ ಎಗ್ರಿನ ರಿಯಾಕ್ಷನ್ ದುಃಖ ಕಬಾಬು ನಾನು ತೆತ್ತೋನೆ ಕಬಾಬ್ ಮುಲ್ಪಾರ ಎಂಚಲ ತೆತ್ತೋನೆ ಮೂಲೊಂದು ಎಡ್ಡೆ ವೈಬ್ ಉಂಡ ಗೈಸ್ ಇವೊಂದು ಮರ ತಾಡಿಟ್ಲ ಆಮೇಲೆ ಸುದ್ದೆಲ್ಲ ಆಮೇಲೆ ಹೆಂಗೆ ಮನಸ್ಸಲ್ಲ ಸೆಟ್ ಆತನು ಕಬಾಬ್ಲು ಉಂಡು ಅದ ಬ್ರೋ ಮುಲಿತ ಎಡ್ಡೆ ವೈಬ್ ಇಜ್ಜ ಶ್ರೇಯಸ್ ಬೈ ಎಂಚಂದ ಸಾತು ಸೆಟ್ ಉಂಡು ಇರೆಗೆಂಚ ಬ್ರೋ ಜಾಲಿ ನಮ್ಮ ಶ್ರೇಯಸ್ ಬೈ ಜ್ಯೂಸ್ಲ ಬತ್ತೇರು ಒಂಚೂರು ಪಾನೀಯ ತಂಪಾದ ಪಾನೀಯ ಬೂ ಕಲರ್ಫುಲ್ ಉಣ್ಣು ಮಾರೆ ಒಂಜಿ ಕಬಾಬ್ದು ಗೈಸ್ ಎಂಚ ಆದ ನಮ್ದು ವಂಡರ್ಫುಲ್ ಕರೆಕ್ಟ್ ನೋ ಅದರ್ ಟಾಕ್ಸ್ ರೈಸ್ ಎಂಚ ಆತಂದು ಏನೋ ಅವು ಪಾರ್ಟಿ ರಿಜ್ಜೆ ಇಲ್ಲಿ ಪಾಸಾ ಅವು ರೈಸ್
ಎಡ್ಡಾಯ್ತು ರೈಸ್ಲ ಓಕೆ ಕ್ಲೀನಾಡು ಸಾತು ಹೋಯ್ತಂದಲ್ಲಿ ಎಡ್ಡಾಯ್ತಲ್ಲ ಬ್ರೋ ಸೆಟ್ ಅದ ಬಂಜಿ ಗಟ್ಟಿ ಆಡ ಅದು ಆತ ರೈಸ್ ಉಂಟಿರ ಸೊ ಕ್ಲಿಯರ್ ಆಗ ನಾನು ಒಂಚೂರು ರೆಸ್ಟ್ ಮಾಡ್ಬೇಕು ಮೂರು ಒಂಚೂರು ನೆರಾಲುಂಡು ಬರ್ಸಾತನ ಉಲಾಯಿ ಟೆಂಟ್ ಈ ಜನ ಪಿದೇ ಮೂಲೆ ಜೆಪ್ಪಡಿ ಸೋಕುಡೆ ಸೆಟ್ ಬ್ರೋ ಬಂಜಿ ಫುಲ್ ಸೆಟ್ ಆನ್ ಸೂಪರ್ ಬುರ್ಜಿ ರೈಸ್ ಸೆಟ್ ಅದ ಬಟ್ ಸೆಟ್ ಆಣು ಮಾತ್ರ ಭಾರಿ ಶೋಕಾಣ ರೈಸ್ ಒಂಜಿ ತೃಪ್ತಿ ಅನ್ನು ಫುಲ್ ಉಂಡ ಕ್ಲೀನ್ ಆಂಡು ದಾಲ ಪಂಜರ ಅಂಡು ಕಬಾಬ್ಲ ಸೋಕ ಆದಿತ್ತಂಡು ಈತೆ ಬೋಡಾಯಿನ ಬೆದ್ದಾದ ನೆಮ್ಮದಿ ಅಂಡು ಈತೆ ಮೂರು ನೆರಾಲು ಬಾಡ್ಸೋಕೊಂಡು ರೈಸ್ ಈತೆ ಎಡ್ಡೆ ನೆರಳು ಯಾಕಂದ್ರೆ ಈ ಎಂಜಿ ಸೆಟ್ದು ತೆಂಗುಳು ಪಾಡ್ನ ಬೊಕ ನಾನೇ ಮೋಸ್ಟ್ಲಿ ನಾನು ದೊಂಬಿಜ್ಜಿ ಫುಲ್ ಮೋಡುಂಡಲ್ಲಿ ಬೋರ್ಚಿ ಎಂಕ್ಲಿಗೆ ಅಲ್ಪನೆ ಎಡ್ಡೆಂಡು ತಂಪುಂಡು ಮಸ್ತ್ ತಂಪುಂಡು ಪಾತ್ರ ಪೂರ ದೆಕ್ಕೊಂಡು ಬತ್ತ ಹಾರ ಬರಡು ನೈಟ್ ಕ್ಯಾಂಪಿಂಗ್ ವಾಲ ಮೂರು ಎಡ್ಡೆಂಡು ಲೊಕೇಶನ್ ಅದಾ ಬರಡು ಗೈಸ್ ಟ್ಯೂಬ್ಲೆಸ್ ಫ್ರಂಟ್ ಟೈರ್ ಸೈಜ್ ಒರಿಜಿನಲ್ ಟ್ರಿಪ್ ಕ್ಯಾಂಪಿಂಗ್ ಎಂದು ಹೋದ ಯುವಕರು ಮರ ಬಿದ್ದು ಮರ ಇದು ಪಾಚಿಕಾಗಿದ್ದಾರೆ ಅದು ಮರದಾಲ ಒಂದಿನಿ ಬಯ್ಯ ಒಟ್ಟ ಬಯ್ಯಗೆ ರಿಟರ್ನ್ ಗೈಸ್ ಬಯ್ಯಗೆ ಸೀದಾ ಪೋಪೆ ಇನ್ನು ಕತ್ತಾಲ ಇಜ್ಜಿ ಬಲ್ಪುರ್ತು ಡೇ ಕ್ಯಾಂಪಿಂಗ್ ಒಂದು ಸೊ ಡೇಟ್ ಜಾಲಿಯನ್ ಓಲು ಬರ್ಸ ಬರೋದು ಗೈಸ್ ಗೈಸ್ ಸ್ವಲ್ಪ ಬರ್ಸ ಬರೋದು ಹೆವಿ ಬರ್ಸ ಇದು ಗೊತ್ತಾವು ಮೂಲ ಬರೋದು ಗೈಸ್ ವಿಷಯದ ಮಂಡೆ ಈ ಎಂಕ್ಲು ಚಪ್ಪರದ ಇಟ್ಟಿಲ್ಲ ಈ ಚಪ್ಪರ ಒಂಜಿ ಒಂಜಿ ಡಾಟ್ ಬೂರ್ತುಜಿ ಗೈಸ್ ಆತು ಬರ್ಸ ಬರೋದು ನಲ್ಲಿ ಸೊ ಎಂಕ್ಲು ವೆಯ್ಟಿಂಗ್ ಬರ್ಸ ಎಡ್ಡೆ ಪರ ಅಂದು ಏನು ನಮ್ಮ ಆ ಫೀಲ್ಗೋಸ್ಕರ ಅಲ್ಪ ತೀಕೆ ಆಗ್ಬೋದು ಟೆಂಟಿನ ಬರ್ಸ ಬರ್ರ ಈಡೆ ಬರ್ಸ ಬತ್ತನಲ್ಲ ಎಡ್ಡೆ ಬರೋಡು ಮಾತ್ರ ವರ್ಷ ಮತ್ತನಾದ್ರ ಎರಡು ದಿನ ಕರಿಕೆಲ್ಲ ನೀರಾಯಿತು ನಿಂತು ಇವರು ಹೆವಿ ಬರ್ಸ ಬರೋಡು ಗೈಸ್ ಅವಾಗ ಈಡೆ ಬರು ಬಟ್ ತಂಪುಂಡಿತ್ತೆ ಎಕಡೊಂಚೂರು ಸೆಕೆ ಏನದ ಆತ ನಮ್ಮ ಆರು ಸಪೂರಲ್ಲ ನಂಚೆ ಹೋಗ್ಬೋದು ಓಯ್ ಪೂರ್ಣ ನೀರಿಗೆ ಗೈಸ್ ಆತ ಬರ್ಸ ಬರೋದೊಂದು ಈಡೆ ಡ್ರಾಪ್ ಆರತಿ ಆಡನಿಟ್ಟು ಒಂಜಿ ಒಂಜಿ ಬಿಂದು ಊರ್ನ ಇನ್ನು ಕೈ ಉಂಡ ಆಹಾ ಹಾ ಹಾ ಗಟ್ಟಿಂಡು ಸರ್ಕಸೂರ ಸುರ ಗೈಸ್ ಇತ್ತೆ ಬರ್ಸ ಹೊತ್ತನೆ ಕೊಂಚ ಟೆಂಟ್ ಎಡ್ಡೆ ಯೂಸ್ ಆಡು ತುಲೆ ಎಡ್ಡೆ ಫೀಲ್ ವೈಬು ಟೆಂಟ್ ತುಲೆ ಇಲ್ಲ ಗೈಸ್ ಕೊಂಚ ಪಿದೆ ಟೈಮ್ ಸೂಪರ್ ಹಾ ಹಾ ಇದೇ ಬರ್ಸ ಬರೋದೊಂದು ಎಂಕ್ಲು ಸೇಫ್ ಟೆಂಟ್ ಅಂದು ಬತ್ತನದ ಈಚೆಲೆ ಬರ್ಸ ಯಾವ ಜದ ಸಾತು ಎಡ್ಡೆ ಬರೋಡು ಜಡಿ ಬೊಲ್ಲ ಆ ಬರ್ಸ ಮಿತ್ತು ಬಲ್ಲೆ ಪೂರ್ ಮುತ್ತದೆ ಗೈಸ್ ಬರ್ಸ ಬರೋದೊಂದು ನಪಡೆ ಚೂರು ಕಟ್ಟಾದಲ್ಲ ದಾನೇನು ಗೊತ್ತಿತ್ತು ಮಾತ್ರ ಪೈಪರ್ ಎಡ್ಡೆ ಕಟ್ಟಾಡ ಅವೆ ದೇಶ ಓಕೆ ಎಸ್ ಗೈಸ್ ಫುಲ್ ಬರ್ಸ ಎಲ್ಲ ಟೆಂಟೆಡ್ ಗಾಳಿಲ ಬರೋದೊಂದು ಒಳ್ಳೆ ಬಿಸ್ಕಟ್ ಇದಲ್ಲ ಚಾಮಮ್ಮ ಕಾಣಿಸಲ್ಲ ಗಂಟೆ ಮೂಚಾರ ನಿಗ್ತದೆ ನಾನು ಮೀದಿ ಸೀದಾ ಪೋಪಣ ಬರ್ಸ ಬರೋದುಂಡು ಸೊ ಅಂಚಾರ ಅದು ಇದೇ ಸೂಬಾರ್ಲೆ ಕೆಜ್ಜಿ ಬರ್ಸ ಬರಡಿತ್ತು ನೇವಂಡ ಈ ಒಂಜಿ ವೆದರ್ಗೆ ಕಾತುಂಟು ಟೆಂಟ್ ಬಾರ್ದು ಒಂಜಿ ಸ್ಟೇ ಆವಡುಂಡು ಬಟ್ ಗಾಳಿಲ ಬರೋದುಂಡು ಬಿತ್ತು ಮರ ಉಂಡು ಚೂರು ಬರ್ತಾ ತಿಕ್ಕೋ ಗೈಸ್ ಪೂರ ಒಂಜಿ ಎಡ್ಡೆ ಒಂಜಿ ಫೀಲ್ ದತ್ತಮ್ಮ ಸೆಕೆ ಆಪುಂಡು ಸೆಕೆ ಉಂಡು ಎಂಕ್ಲಿತ್ತೆ ರೆಸ್ಟ್ ಫುಲ್ಲು ರೆಸ್ಟ್ ಇಡಲ್ಲ ಜಾಲಿ ಅವನು ಒಂಜಿ ಲೈಟ್ ಬೆಚ್ಚಲ ಕೂಲ್ಲ ಅದು ನಿಜವಾದ ಪಿದೆಯದ್ದು ಬರ್ಸಿತ್ತು ಮೂಲೊಂದು ಹೀಟ್ ಜನ ಜಾಸ್ತಿ ಅಲ್ಲ ನಿಜವಾದ 3 ಜನ ಟೆಂಟ್ ಗೈಸ್ ನಿಂಗೆ 4 ಜನ ಅಲ್ಲ ಈ ಟೆಂಟ್ 5 ಜನಕ್ಕೆ ಸಪೋರ್ಟ್ ಆಪುಂಡು ಇನ್ಚಾರ್ಜ್ ಎಪ್ಪೋಡು ಮಾತ್ರ ಕತ್ತಾಲೆ ಪಾಡೋಲಿ ಬರ್ಸ ಬರೋದಿಲ್ಲ ಗೈಸ್ ಇಂಗ್ಲಿಷ್ ಲೈಟ್ ಇಲ್ಲ ಇತ್ತೆ ಗಂಟೆ ಕರೆಕ್ಟ್ ಅದು ಎಕ್ಸಾಕ್ಟ್ ಟೈಮ್ 3:53
ವೆಡ್ನೆಸ್ಡೇ 17 ಜೂನ್. ಓಕೆ ನಾಲ್ಕೂವರೆನ ಪಿದೋಡ ಮುಲ್ಪತ್ತು ಆಂಡ ಛಾಯ ಮಲ್ಪ ಇದನ್ನು ಸಿದಿ ಇಲ್ಲ ಗೋಚಾ ನನ್ನ ಕನಕ್ಕಿನ ಗೊತ್ತಾಗ್ಲಿ ಅವಲಂದು ಚಾಲ ನಮ್ಮ ಬೇರೆ ಫೋನ್ದಲ್ಲೇ ಬ್ರೋ ಮನಿ ಬ್ರೋ ಅರೆ ಗಡಿಬಿಡಿ ಇಂಡಿಗೆ ದಾದನು ಬಾಯ್ ಮ್ಯಾಮ್ ಬ್ರೋ ಬಾಯ್ ನೆಕ್ಸ್ಟ್ ಥ್ಯಾಂಕ್ಸ್ ಮಸ್ತ್ ಒಟ್ಟಿಗೆ ಇರ್ತಾರೆ ಜಾಯ್ನ್ ಆಯ್ರು ಇರ್ ಬಾಯ್ ಕೊರ್ಪು ಜರಿ ಇದೆ ಬಾಯ್ ಸಿಕ್ಕೊಂಡೆ ಸೊ ಇತ್ತೆ ಆರ್ ಪಿ ದಾಡಿಯರು ಬರ್ಸ ಲೈಟ್ ಆದ ಡ್ರಾಪ್ ಬೂರ ಒಂದು ಇಂಕೊಂಚೂರು ಅರ್ಧ ಗಂಟೆ ಕಾಪ ಬುಕ್ ಇಂಚನ ಇತ್ತ ಪೋಡ್ ಆಪು ನಾನು ಓ ಫುಲ್ಲು ಓಲೆ ಬೈಕ್ ಬರ್ತನ ಶ್ರೇಯಸ್ಸಿನ ಬೈಕ್ ಓಲಿ ಕಾಲಿಗ ಎನ್ನ ಕಾರ್ ಬಲ್ಲಾಗ ಓಪನ್ ಅಂತ ಬೇರೆ ನಾ ಬೈಕ್ ಇತ್ತೆ ಹೋಗ್ತೆ ಮನ್ ಅದ ಎಂಚ ಬುರ್ನ ಓಕೆ ಓಕೆ ഉണ്ടാവും കാർ പറഞ്ഞോ മല ബുക്കായിട്ട് ಬರ್ಸ ಕಾತು ಬರ್ಸ ಅಂಜಿ ಬರ್ತನು ಗೈಸ್ ಎಂಗ್ಲ ಟೆಂಟ್ ತೆಗಿಯುತ್ತಲೇ ವಾವ್ ಸೆಟ್ ಉಂಡು ಇಲ್ಲಿತ್ತೆ ಮುಲ್ಪರ್ದ ನನ್ನ ಪಿದಣ್ಣ ಗೈಸ್ ಟೆಂಟ್ ಪೂರ ಪ್ಯಾಕಿಂಗ್ ಮಾಲ್ತೊಂದಿಲ್ಲ ಸೊ ಏನು ಕಾರ್ ನಾಲ್ಪರ್ತಿ ಈಡೆ 10,000 ರೂಪಾಯಿ ಇಂತ ಮುಲ್ಪರ್ದ ಆಂಡಿ ನಿಕ್ ಇಂತ ಜೀತೆ ನಾನು ಬರ್ಸ ಬರ್ತನ ಬರ್ಸ ಒಂಜಿ ಫೀಲ್ ತೆತ್ತೊಂಡ ನೈಟ್ ಅದಲ್ಲ ಸ್ಟೇ ಅದಲ್ಲ ಹೆಜ್ಜಿ ಇವು ಐಬಾಂಡ್ ಮಾತ್ರ ಮಸ್ತ್ ಖುಷಿ ಅಂದು ಮತ್ತೆಲ್ಲ ಇತ್ತೇರಿ ಜಾಲಿ ಅಂದು ಫುಡ್ ಪೂರ ಅಂಡು ಇತ್ತೆ ಬೈಯದಿತ್ತೆ ಚಾ ಕೊಂಚೂರು ಬರ್ಸ ಬತ್ತು ಒಂಚೂರು ಉಂಡು ಅಂಚೆ ನಾನು ಐತೆ ಚೂರು ಲೇಟ್ ಆಪನು ಆ ಥರ ಒಂದು ಬತ್ತನು ಗೈಸ್ ಪೋಯ್ನಮ್ಮ ಕಾರ್ ಪತ್ತೊಂದು ಸೀದಾ ಮಿಕ್ತು ಹೋಗ್ತೇನೆ ಓಕೆ ನೀರು ಇತ್ತು ಬತ್ತನೆ ಕಟ್ ಆಡೇಟಿತ್ತು ಅವೇ ಪನ್ಪ ಮಿತ್ತು ಬರ್ಸ ಪೂರ ಹೆವಿ ಬತ್ತನಂಡ ಇಂಚಿ ನೀರು ಬರ್ಪನ ಸಾಧ್ಯತೆ ಉಂಟು ಪತ್ತ ಆತ ಕೆಲವು ಐಟಮ್ ದಿಯಾ ಮೂಲ್ ದಿಯ ಗಾಡಿನ ಅಲ್ಲಿ ಪರ್ದು ಸೀದಾ ಬರ್ತದೆ ಸೊ ನಾನು ಟೆಂಟ್ ಒಂಜಿ ಸೊ ಕೂಡ ಪ್ಯಾಕ್ ಮಾಡ್ಬೋದು ಓ ಆತ ಐಟಮ್ ಉಂಟದ ನಾನಿತ್ತೆ ಫುಲ್ ಪ್ಯಾಕಿಂಗ್ ಮಾಡ್ಬೋದು ಗೈಸ್ ಸ್ವಲ್ಪ ಟೆಂಟ್ ಬಾಡ್ನ ಜಾಗ ಎಲ್ಲ ತೂಕಲ್ಲ ಎಣ್ಣೆಲ್ಲ ದುಂಬೆ ಇಕ್ಕೊಂಡು ಎಣ್ಣೆಲ್ಲ ಹಂಚಿಗೆ ತಿಕ್ಕೊಂಡು ಬಲ್ಪು ಹತ್ತು ನಂದೇ ಜಾಗ ಐತೆ ಹೆಣ್ಣು ಮಾಡ್ತಂದಿಲ್ಲ ಸೊ ಅಲ್ಪ ಎತ್ತ ಆ ಕಡೆ ಅದ್ರ ಕಂಚಿ ಬಾಯ ಗಾಡಿ ಅಂತ ಅಂತದೆ ಗೈಸುತ್ತೆ ಕೈ ಕರ್ದಕ್ಕೆ ಒಂಚೂರು ಕ್ಲೀನ್ ಅಂತ ಪೋಯಿನು ಸೊ ಈ ಬ್ಲಾಗ್ ಇಡೆ ಹೆಣ್ಣು ಮಾಡ್ತಂದಲ್ಲೇ ದಯಪಂಡ ಚಾಯ ದಯಪಂಡ ನಾನು ಎಂಕ್ಲು ಪಿದಾಡುವ ಸೊ ಒಂಜಿ ಲಾಸ್ಟ್ಗೆ ಬರ್ತನೆ ಎಂಕ್ಲು ಒಂಜಿ ಆ ಒಂಜಿ ವೈಭೂತಿ ಕೊಡಿತು ಅಂಚೆ ಬರ್ಸ ಬರ್ತನೆ ಫೈನಲ್ ಆತು ಹ್ಯಾಪಿ ಉಂಡು ನೀರ್ಲಿತ್ತೆ ಕೂಡ ಕ್ಲೀನ್ ಆಂಡದೊಂದ ಮೂಲು ಇಂದೇ ಒಂಜಿ ವೆದರ್ ಇತ್ತು ನಂಡ ಪಾಸ್ ಆತು ಇನ್ನೇನಂತ ದೊಂಬು ಹೆವಿ ಇತ್ತು ನಿಜನೇ ಆ್ಯಪಲ್ ಇಂಚನೆ ಉಪ್ಪುನಿಗೆ ಇನ್ನೊಂಚೂರು ದೊಂಬು ಹೆವಿ ಅಂಡು ಓಕೆ ಬಟ್ ಎಡ್ ಎಕ್ಸ್ಪೀರಿಯನ್ಸ್ ಅನ್ನೋದು ಸಾತು ಎಂಚಾನು ಸೇಸ್ ಎಂಚಾನು ಎಡ್ಡೆ ಅನ್ನದ ಹೆಂಗೆ ಮಸ್ತ್ ಖುಷಿ ಅನ್ನ ಆರೊಂಜಿ ಇತ್ತದು ಆರೊಂಜಿ ಕಸಿನ್ ಇತ್ತದು ಮಸ್ತ್ ಹ್ಯಾಪಿ ಅಂಡ ಜಾಲಿ ಮಾಲ್ತಾ ಮಾತ್ರ ಇಂತೊಂದು ಡೇ ಭಾರಿ ಹ್ಯಾಪಿ ಉಂಡು ಗೈಸ್ ಸೊ ಈ ವ್ಲಾಗ್ ಇಡೆ ಎಂಡ್ ಮಾಡ್ತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ಇಂಚಿನಂಚಿನಂಜಿ ವೆರೈಟಿ ನಾನದು ವೆಯ್ಟ್ ಇಪ್ಪನ ಕಂಟೆಂಟ್ ನಾಲಂಜಿ ಎಕ್ಸ್ಪೀರಿಯನ್ಸ್ ಇಪ್ಪನಂಚಿನ ಕಂಟೆಂಟ್ ಮಾಲ್ಪುಗಂಜಿ ಅನ್ನೊಂಜಿ ಆಸೆ ಉಂಡು ಮಾತೆಲ್ಲ ಸಪೋರ್ಟ್ ಬೋಡು ಮಾತೆಲ್ಲ ಐಕೊಂಜಿ ಅವೇ ಐಕೊಂಜಿ ಓಕೆ ಎಂದು ಕೊರೋಡು ಮಾತ ತೂವೋಡು ಶೇರ್ ಮಾಡ್ಬೋಡು ಸಬ್ಸ್ಕ್ರೈಬ್ ಮಾಡ್ಬೋಡು ಸರಿ ಗೈಸ್ ಈ ವಿಡಿಯೋ ಇಡೆ ಎಂಡ್ ಮಾಡ್ದಲ್ಲೇ ನೆಕ್ಸ್ಟ್ ವ್ಲಾಗ್ ದಿಕ್ಕ ನೆಕ್ಸ್ಟ್ ಒಂಜಿ ಹೊಸತ್ತೊಂಜಿ ಕಂಟೆಂಟ್ ಮಾಡೋದು ಸಾತು ಬೈ ಬೈ ಅನ್ಬು ಬೈ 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 ಸೇವ್ ನೆಕ್ಸ್ಟ್ ವಿಡಿಯೋ ಬೈ ಬೈ